हाय यान मल्लिका यान निगलिक एग नूडल्स इंच मल्पुन पंतो जावे एग नूडल्स मल्परे इंचिन नूडल्स 4 पैकेट गितुंदे न इतने ಒಂಚ ತೋಪುಡ್ ನೀರು ದೀತೆ ನೀರು ಅಂತ ಜಾಸ್ತಿ ದೀತೆ ಒಂಚೂರು ನೇಲ ತೋಪೆ ದೀತೆ ನೂಡಲ್ಸ್ ಅಂಟರೆ ಬಲ್ಲಿ ಬಂದು ನೀರು ಅಂತ ಬೆಚ್ಚ ಒಂದು ಬನ್ನಾಗ ನೆಕ್ ನೂಡಲ್ಸ್ ಗೆ ಇದ್ಬೋಡು ಆತ ಉಪ್ಪು ಪಾಡುವೆ ಬಕ ಒಂತೇನ ಒಂಜಿ 2 ಚಮಚದ ಎಣ್ಣೆ ಪಾಡುವೆ ಇತ್ತೆ ಬೆಚ್ಚಾತಿನ ನೀರಿಗೆ ನೂಡಲ್ಸ್ ದ ಪ್ಯಾಕೆಟ್ ಇಡ್ಗೆ ಎತ್ತು ಪಾಡುವೆನ 4 ಪ್ಯಾಕೆಟ್ ಪಾಡೊಂದುರ್ಲೈತೆ ಸರಿಯಾದ ನೀರು ಮಲ್ತದೆ ಬಾಯ್ದಿದ್ದು ಒಂದು ಬೇಯನ ಮುಟ್ಟ ಬಿಡ್ಪೆ ಒಂದು ಲಾಯ್ಕಾದ ಬೇಯ್ದುಂಡು ನೂಡಲ್ಸ್ ಇತ್ತೆ ಬೇಯ್ದಿನೇನು ಅರ್ಥದ್ಗೆ ತಂದು ಒಂಜಿ ಬಾಜನಗು ಅರ್ಥದ್ಗೆ ತಂದೆ ಒಂದು ಬೆಚ್ಚ ಬೆಚ್ಚ ಇಪ್ಪನ ಕೊಂಜಿ ಲೋಟದ ಚಪ್ಪೆ ನೀರು ಪಾಡೋಡು ಅಡಬಕ್ಕ ಒಂದು ಬೇಯ್ದು ಪೋಪುಜಿ ಇತ್ತೇನು 4 ತೆತ್ತಿಗೆ ತಂದೆ ಚೂರು ಉಪ್ಪು ಚೂರು ಎಡ್ಡೆ ಮುಂಚಿದ ಪುಡಿ ಪಡೆದ ಸರಿ ಮಿಕ್ಸ್ ಮಲ್ಪ ಏನಿತ್ತೆ ಇತ್ತೇನು ಒಂಜಿ ತವದಿತ್ತೆ ಒಂಚೂರು ಎಣ್ಣೆ ಪಡ್ದಿತ್ತೆ ತವ ಸರಿ ಅದ್ ಬೆಚ್ಚ ಒಂದ್ ಬನ್ನಾಗ ಏನೊಂದು ಕಲ್ಲಡ ದಿತ್ತಿನ ತೆತ್ತಿನೆಕ್ಕಿತೆ ಮೈಪುವೆ ಒಂಜಿ ಸೈಡ್ ಕಾಯ್ದಿನೇನು ಒಂದೇನು ಉಲ್ಟಾ ಮಲ್ತ್ ಪಾಡ್ವೇನು ಒಂದು ಕಾಯ್ದುಂಡು ಒಂದೇನು ಲಾಯ್ ಕಟ್ ಮಲ್ತಿಗೆತ್ತೋನೆ ಪೂರ ಕಿಂಜ ಕಿಂಜ ಮಲ್ತಿ ಕಟ್ ಮಲ್ತಿಗೆತ್ತು ನೋಡು ಒಂಜಿ ತೂಪುಡು ಅಂತೇಳಿ ಎಣ್ಣೆ ಪಾಡ್ದೆ ಒಂಜಿ 4 ಚಮಚದ ಅದು ಪಾಡ್ದೆ ಅವ ಎಣ್ಣೆ ಸರಿ ಬೆಚ್ಚ ಅವಡು ಬೆಚ್ಚಾನಾಗ ಎಣ್ಣೆಕ್ ಒಂಜಿ ನೀರುಳ್ಳಿ ಪಾಡ್ವೆ ಒಂಜಿ 2 ಮೂಜಿ ಒಂದು ಸ್ಪ್ರಿಂಗ್ ಆನ್ ಇಂದ ನೀರುಳ್ಳಿ ಕಟ್ ಮಲ್ತ್ ಪಾಡ್ದಿ ನಾನು ಒಂದು ಒಂತೆ ಫ್ರೈ ಒಂದ್ ಬನ್ನಾಗ ನೆಕ್ಕೆನ ಕಾಯಿ ಮುಂಚಿ ಬಕ್ಕ ಬೆಳ್ಳುಳ್ಳಿ ಶುಂಠಿ ಒಟ್ಟು ಮಲ್ತು ಪೇಸ್ಟ್ ಮಲ್ತ್ ಪಾಡುವೆ ಇಜೆ ಬೆಳ್ಳುಳ್ಳಿ ಬಕ್ಕ ಶುಂಠಿನ ಕಟ್ ಮಲ್ತಿಲ್ಲ ಪಾಡುಲಿ ಮತ್ತೆ 4 ಕಾಯಿ ಮುಂಚಿ ಒಂತೆ ಖಾರ ಅವಡು ಪಂದ್ಯನ ಜಾಸ್ತಿ ಮುಂಚಿ ಪಾಡೊಂದಿಲ್ಲ ಇತ್ತೇನ ಒಂಜಿ ಮೂಜಿ ಕ್ಯಾರೆಟ್ ಕಟ್ ಮಲ್ದಿತ್ತೆ ಇಂಚ ಅವೆನ್ನ ನೆಕ್ ಪಾಡುವೆ ಸರಿ ಮಿಕ್ಸ್ ಮಲ್ಪುಗ ಖಾರ ಕಮ್ಮಿ ಅವಡುಂದಾಣ ನಿಕ್ಲು ಅಂತ ಪೇಸ್ಟ್ ಪಾಡೋಡುಂದಿಜ್ಜಿ ಏನ್ ಖಾರ ಅವಡು ಪಂದ್ ಪೇಸ್ಟ್ ಎಲ್ಲ ಮಲ್ತ್ ಪಾಡ್ತೀನಿ ಖಾರ ಅಂಡ ಒಂತ ಟೇಸ್ಟ್ ಲಾಯ್ಕ್ ಆಪುಣ್ಣ ಇತ್ತ ಖಾರ ಖಾರ ಅದು ಇತ್ತೇನ್ ಸಿಮ್ಲಾ ಮಿರ್ಚಿ ಕಟ್ ಮಲ್ತಿತ್ತೆ ಅವೆಲ್ಲ ಪಾಡ್ವೆ ನೆಕ್ ಏನ್ ಬೇತೆ ವೆಜಿಟೇಬಲ್ ದೆಲ್ಲ ಪಾಡುಚಿ ಒಂದು 2 ಪಾಡ್ವೆ ನೆಕ್ ತೆತ್ತಿ ಪಾಡ್ನೆಟ್ ಹೆಸರ ಜಾಸ್ತಿ ವೆಜಿಟೇಬಲ್ ಪಾಡುಚಿ ಬೇತೆ ಒಂತೆ ಬೇಯನ್ ಬನ್ನ ನೆಕ್ ನೆಕ್ ಎಕ್ತು ಬೋಡು ರುಚಿಕ್ ಆತ ಉಪ್ಪು ಪಾಡ್ವೇನು ಏಕೆಡ್ ನೂಡಲ್ಸ್ ಬೇಯನ ನೂಡಲ್ಸ್ ಪಾಡ್ದೇನು ಸುರುಟು ಒಂತೆನೆ ಉಪ್ಪು ಪಾಡ್ಲೆ ನಿಗೆಲ್ಲ ಬಕ್ಕ ಟೇಸ್ಟ್ ತೂದು ಪಾಡುಲಿ ಜಾಸ್ತಿ ವರಾನೆ ಪಾಡುರ್ಚಿ ಇತ್ತನ್ನಕ್ಕೆ ಎಡ್ಡೆ ಮುಂಚಿದ ಪುಡಿ ಪಾಡ್ವೆ ಒಂದು ಏನು ಎಂಕ್ ಖಾರ ಮಲ್ಪೆ ಪನ್ನೆಕ್ಕೋಸ್ಕರ ಪಾಡ್ನೆ ನಿಗಲೆ ಖಾರ ಕಮ್ಮಿ ತಿನ್ಬಿನಾಂಡ ಒಂದು ಒಂತೆ ಕಮ್ಮಿ ಕ್ವಾಂಟಿಟಿ ಪಾಡುಲಿ ನಿಕುಲು ಒಂದೊಂತೆ ಪಾಡ್ಲೆ ಸೋಯಾ ಸಾಸ್ ಪಾಡುವ ನಿಕ್ ಒಂಜಿ ಮಲ್ಲ ಚಮಚಡು ಒಂಜಿ ಚಮಚದ ತಾಪಿನತ್
ಒಂಚೂರು ರೆಡ್ ಚಿಲ್ಲಿ ಸಾಸ್ ಪಾಡ್ನು ಅವಳ ಚೂರು ಪಾಡ್ವೇನು ನವ್ವೇ ಚಮಚುಡು ಒಂಜಿ ಚಮಚದ ವಿನಿಗರ್ ಪಾಡ್ವೆ ಮುಂದೆ ನೂಡಲ್ಸ್ ಪಾಡ್ದ ಈ ಬೊಕ್ಕಲ್ಲ ಪಾಡುಲಿ ಏನ್ ಫಸ್ಟ್ ಡೇ ಪಾಡ್ವೆ ಸರಿ ಅದ್ ಮಿಕ್ಸ್ ಆಪುಂಡು ಬಂದು ಸರಿ ಅದ್ ಲಾಯ್ಕ್ ಅದ್ ಪೂರ ಮಿಕ್ಸ್ ಆಂಡ್ ನನ್ನ ನೆಕ್ಕೆನ್ ನೂಡಲ್ಸ್ ಪಾಡ್ವೆ ಪೂರ ನೂಡಲ್ಸ್ ಪಾಡ್ದಿತ್ತೇನ್ ಮಿಕ್ಸ್ ಮಲ್ತಿಗಿತ್ತು ನಿನ್ನ ಇತ್ತೆನ್ನ ತಿನ್ ಕಟ್ ಮಲ್ತಿತ್ತಿನ ಆಮ್ಲೆಟ್ ಮಲ್ತದು ಅವೆನ್ನ ನೆಕ್ಕೆ ಪಾಡ್ವೆ ಪಾಡ್ದೆ ಇಂಚ ಕುಂಟು ಪತ್ತದ ತೋಪುನು ಸರಿ ಮಿಕ್ಸ್ ಮಲ್ಪೆ ದೇಕ್ ಪಂಡ ಎದಾಗಲ ಚಮಚೋಡ್ ಮಲ್ತಿಡ ಮಸ್ತ್ ಕಟ್ ಕಟ್ ಪುಡಿ ಪುಡಿ ಆಪು ನೂಡಲ್ಸ್ ಐಕಾದ ಅವ್ರ ಅಂಚ ಮಿಕ್ಸ್ ಮಲ್ತು ಬೊಕ್ಕ ಚಮಚೋಡ್ ಮಿಕ್ಸ್ ಮಲ್ಪಲೆ ಎನ್ನ ವಿಡಿಯೋ ಪೂರ ತುಲೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ನೂಡಲ್ಸ್ ಅನ್ನ ರೆಡಿ ಆತುಂಡು ಇತ್ತೆನ್ನೆಕ್ ಸ್ಪ್ರಿಂಗ್ ಆನಿಯನ್ ಪಾಡ್ವೆ ನೂಡಲ್ಸ್ ರೆಡಿ ಉಂಡೆನ್ನ ನಿಕುಲ್ಲ ಇಂಚ ಟ್ರೈ ಮಲ್ಪಲೆ ಓಕೆ ಬಾಯ್.